ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಅಂಚನೆ ದುಮ್ಮದ ಒಂಜಿ ವಿಡಿಯೋ ಯಾನ್ ಪಾಡ್ದಿತ್ತೆ ಯಾನ್ ನೆಕ್ಸ್ಟ್ ವಿಡಿಯೋಡು ಕಂಟಿನ್ಯೂ ಮಲ್ಪುಂದು ಅಂಚ ಈ ವಿಡಿಯೋಡು ಕಂಟಿನ್ಯೂ ಮಲ್ತದಲ್ಲೇ ಅಂಚನೆ ಈ ಒಂಜಿ ವಿಡಿಯೋನ ಫುಲ್ಲು ತೋದು ಸಪೋರ್ಟ್ ಮಲ್ಪಲೆ ಎಂಕುಲಿತ್ತೆ ಬೋಳದ ಗಣಪತಿ ದೀತಿರು ಅಂಚ ಬೋಳದ ಗಣಪತಿನ ತೂವರೆ ಪೋಂದುಲ್ಲ ಅಂಚನೆ ಮೂಜಿ ಊರುದ ಗಣಪತಿನ ತೂಪಿನ ಒಂಜಿ ಭಾಗ್ಯ ಎಂದು ಪನೊಲಿ ಈ ಒಂಜಿ ವಿಡಿಯೋ ನಿಗುಲು ಫುಲ್ಲು ತೂಲೆ ಅಂಚನೆ ಮೂಜಿ ಊರುದ ಗಣಪತಿನ ನಿಗುಲು ತೂಲೆ ಒಂದು ಬೋಳದ ಮೃತ್ಯುಂಜಯ ರುದ್ರ ಸೋಮನಾಥೇಶ್ವರ ದೇವಸ್ಥಾನದ ಗಣಪತಿ ಅಂಚನೆ ಅವಳು ಅವಳು ಮೋಡೆ ಬೊಕ್ಕ ಪದಿಂಗಿ ಗಸಿ ಅಂಚನೆ ಅಪ್ಪ ಅಂಚನೆ ಕ್ಯಾರೆಟ್ ಹಲ್ವಾ ಪಾಯಸ ಮಾತಲ್ಲ ಇತ್ತಲು ಪಲಾರ ಅಂಚನೆ ಇತ್ತು ದೇವಿರೇನು ವಿಸರ್ಜನೆಗಿಂದು ಪೀಠಡು ಕುಲ್ಲವುನಿಲ್ಲೆರು. ದೇವಿರೇನು ದೇವಸ್ಥಾನದ ಪಿದೇಯಿ ಕನಾತದ ಇದು ನನ್ನ ಟ್ಯಾಬ್ಲೋದ ನೆಟ್ ಕುಲ್ಲವಡು ಪಂದೆನ್ನನಾಗ ಒಂದು ಬರ್ಸ ಬತ್ತಿನಿ ಪಿರಿ ಪಿರಿ ಬರ್ಸ ದಾಯ ಪನ್ನಗ ಒಂದೊಂಜಿ ದೇವೇರ್ನ ಕಲೆ ಹಿಂದೆ ಪನೊಲಿ ಪಿದೇ ಕನತಿ ಪೆಟ್ಟಿಗೆ ಪಿರಿ ಪಿರಿ ಬರ್ಸ ಪಂಡ ಬೊಕ ಜೋರು ಬರ್ರೆ ಸುರಾಂಡ್ ಒಂದು ಓರ ದೇವೇರನ್ನು ಶುದ್ಧ ಮಲ್ತಿಲ್ಲ ಕನ್ಯಾಂಡ್. ಎಂಕುಲು ಬೋಳದ ಗಣಪತಿನ ತೂದು ಇತ್ತೆ ಎಂಕುಲು ಪೇಂಟದ ಗಣಪತಿ ಸಚ್ಚರಿಪೇಟೆಡ್ ದೀಪಿನಂಚಿನ ಗಣಪತಿ ದೇವರನ್ನ ತೂವರೆ ಬತ್ತಿನಿ ಅಂಚನೆ ಮೂಲೆ ಎಂಕುಲು ಬತ್ತಿ ಪೆಟ್ಟಿಗೆನೆ ಬರ್ಸಲ ಬತ್ತಲು ಗಾಡಿಡ್ ಬರ್ನಾಗ ಇತ್ತಜಿ ಬೊಕ ಜೋರು ಬರ್ಸಾರು ಸುರಾಂಡ್ ಅಂಚ ಪೋಯಿನಲ್ಪ ಮಾತ ಬರ್ಸನೆ ಇಂದು ಪನೊಲಿ ಮತ್ತೆ ಗಣಪತಿ ದೇವರಿಗೆ ವಿಸರ್ಜನೆ ಪೂಜೆ ಮಲ್ತದ ದೇವರನ್ನ ನನ್ನ ಈ ಒಂಜಿ ಗಾಡಿಡ್ ಮಿತ್ತು ಕುಲ್ಲಾವರೆ ಉಂಡು. ಈ ಒಂಜಿ ಗಣೇಶ ವಿಸರ್ಜನೆಗ್ ಡಿಜೆಲ ದೀದಿತ್ತೆರ್ ಅಂಚಾದ ಡಿಜೆದ ಸೌಂಡ್ ಬಾರಿ ಕೇನೊಂದುಂಡು ಇಜ್ಜಿನ ಈ ಒಂಜಿ ಪಿಲಿತ ನಿಗಲೆಗ ತಾಸೆದ ಪೆಟ್ಟದ ಸೌಂಡ್ ಕೇನ್ ಪದುವೆ ದಾಯೆ ಪನ್ನಗ ಈ ಒಂಜಿ ಡಿಜೆದ ಸೌಂಡ್ ದಿವರೆ ಇಜ್ಜಿ ಕಾಪಿರೈಟ್ ಬರ್ಪುಂಡು ಎಲ್ಲ ಎನ್ನ ಚಾನಲ್ಗ್ ದಾಲ ಪ್ರಾಬ್ಲಮ್ ಅವರ ಬಲ್ಲಿ ಪಂದ್ ಯಾನಿನಿ ಈ ಒಂಜಿ ಸೌಂಡ್ನು ಮ್ಯೂಟ್ ಮಲ್ತು ನಿಗಲೆಗ್ ಬ್ಯಾಕ್ ಸೌಂಡ್ ದೀತೆ ಅಂಚನೆ ಈ ಒಂಜಿ ವಿಡಿಯೋ ತೋಡು ಸಪೋರ್ಟ್ ಮಲ್ಪುಲೆ.
ಬಾ ಹಿಂಚೆ ಏನ್ ಹಂಗೆ ಬಿಡು ಬಾಬಾ ಮೊಬೈಲ್ ಒರಿಯ ಗುರುತಾಗ ಮೋರಿಯಾ ಗೊತ್ತಿಲ್ಲ ನೀರು ಸೂಪರ್ ಇದೆ ಗೊಚ್ಚೇತಿಗೆ ಕೋಡಿಗೆ ಮುನ್ನಡೆ ನಾಲ್ಕು ಅಲ್ಲಿ ತೋಜುನಲ್ಲಿ ಅಲ್ಲಿ ತೋಜುಂಡೆ ಮುಕ್ಕೀರ್ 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 ಹಾಯ್ ಮಾತಾಡಿಗ್ಲ ಕಾಡೆ ಬೋಳ ಬೊಕ್ಕ ಸಚ್ಚರಿಪೇಟದ ದೊಡ್ಡ ಕಡೆತ ಗಣೇಶ ವಿಸರ್ಜನೆ ಅಪ್ಪನ ನಿಮಗೆ ತೂತಾರೆ ಬೋಳದ ಗಣಪತಿ ತೂತೀನಿ ಸಚ್ಚರಿಪೇಟದ ವಿಸರ್ಜನೆ ಆಪಿನ ತೂಯಿನಿ ಅಂಚೆನಿ ಕಡಂದಳೆದ ಗಣಪತಿ ಎಂಚ ಒಲ್ಲೇರು ಎಂಚಿನ ಪುರ ಉಂಡಿಂದು ತೂಲೆ ಅದಕ್ಕೋಸ್ಕರ ಪೋಂದುಲ್ಲೇನು ಓ ಅದಕ್ಕೋಸ್ಕರ ಇತ್ತು ಎಂಕುಲ್ ಪಿದಾಡ್ದ ಪೋರೆ ಪೊಯ್ ಬಲೆ ಹೋಗುವ ಪೊಯ್ ಈಗಲೇ ಕೊಂಚ ಎಂಚಿನ ನಸೀಬು ಒಂದು ಸ್ವಲ್ಪ ಗಣಪತಿ ಎಂಕುಲ್ ನಿಜವಾದ್ಲ ನಸೀಬದಾಗುಲಿಂದ ಪನಲ್ಲಿ ಬೋಳದ ಸಚ್ಚರಿಪೇಟೆದ ಅಂಜನೆ ಕಡಂದಲೆ ಮೂಜಿ ಗಣಪತಿ ತೂವರೆಲ್ಲ ಎಂಕಲಿಗೆ ಮಸ್ತ್ ಕೈತಲೆದಲ್ಲ ದೂರ ದೂರ ಬೋರ್ಡ್ ಬಂದಿಚ್ಚಿ ಕಡಂದಲೆದ ಗಣಪತಿನ ಮೆರವಣಿಗೆ ತೂವರೆಂದು ಎಂಕುಲ್ ಮತ್ತದ ಮೂಲು ಒಂತಿಯ ದಯಪನ್ನಗ ಬೇಗಡೆ ಪಿದಾರ್ದನ ಅಂಚದ ಎಂಕುಲ್ ಮೂಲು ಗೋಳಿದಡಿಟ್ ಬತ್ತ ಒಂತಿಯ ಇಡೇ ಮುಟ್ಟ ಬತ್ತಿತ್ತಂಡು ಅಂಚ ನೆತ್ತನ ಲೈವ್ ಆದ ನಿಗಲಿಗೆ ಸೌಂಡ್ ಕೇನ್ ಪವೆ ದಯಪನ್ನಗ ನೆಟ್ ತಾಸದ ಪೆಟ್ಟೆ ಎತ್ತಿನಿ ಡಿಜೆದ ಸೌಂಡ್ ದಾಲ ಇಚ್ಚಿ ಅಂಚೆ ಎಂಕ್ ಮುಲ್ತಂಜಿ ಗಣಪತಿನ ಮಸ್ತ್ ಖುಷಿ ಆಂಡ್ ಎಂಕ್ ಡಿಜೆ ಮಾತ ದಿವರ ಬಲ್ಲಿ ನಿಜವಾದಲ ಗಣಪತಿನ ವಿಸರ್ಜನೆಗ್ ಜನಕಲ್ನ ಮಂಡೆ ಒಡೆ ಒಡೆ ಡೈವರ್ಟ್ ಅವನ್ ಪೋಪುಂಡು ನೆಟ್ ಬೇತೆ ಬೇತೆ ಊರ್ದ ಕುಣಿತ ಭಜನೆದ ಗುಲ್ಲ ಇತ್ತೇರು ಅಂಚಾದ ನೆಟ್ ಕುಣಿತ ಭಜನೆಗ್ ಭಕ್ತಿ ಗೀತೆ ಸಾಂಗ್ ದಿದಿತ್ತೇರು ಅಂಚಾದ ಅವು ಪಾಡ್ರೆ ಆಪುಜಿ ಐಕೋಸ್ಕರ ಯಾನ್ ಮೂಲು ಮ್ಯೂಟ್ ಮಲ್ತೀನಿ ಸೌಂಡು ಕಡಂದಲೆದ ಗಣಪತಿನ ಮೆರವಣಿಗೆಡ್ ಕುಣಿತ ಭಜನೆನೆ ಬಾರಿ ಒಂಜಿ ಮೈನ್ ಆಫ್ ಅಟ್ರಾಕ್ಷನ್ ಇಂದು ಪನೊಲಿ ಅಂಚನೆ ಒಂಜಿ ಗಣಪತಿಲ ಒಂತೆ ಮಲ್ಲ ಉಲ್ಲೆರ್ ಅಂಚನೆ ಅರೆಗ್ ಬೊಳ್ಳೆಡ್ ಮಾತ ಅಲಂಕಾರ ಮಲ್ದಿರ್ ಬಾರಿ ಪೊರ್ಲಾತಂಡ್ ಒಂಜಿ ಗಣಪತಿಗ್ ಅಂಚನೆ ಈ ಒಂಜಿ ಮೂಜಿ ಊರ್ದ ಗಣಪತಿನ ವಿಡಿಯೋ ಮೆರವಣಿಗೆ ತೂಪಿನ ಒಂಜಿ ನಿಗಲಿಗ್ಲೊಂಜಿ ಭಾಗ್ಯ ಅಂಚನೆ ಇಂಕ್ಲ ಭಾಗ್ಯ ಅಂದ್ ಪನ್ಪೆ ನಿಗಲಿಗೆ ಈ ಒಂಜಿ ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ಒಂಜಿ ವಿಡಿಯೋ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ
ಅಂಚನೆ ವಿಡಿಯೋದ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಗಣಪತಿ ದೇವಿರ ಮಾತೆರನಲ ವಿಘ್ನ ನಿವಾರಣೆ ಮಲ್ತದ ಆಯುಷ್ಯ ಆರೋಗ್ಯ ಕೊರಡಂದಿಕ್ಕೆ ಏನೊಂದು ಇನ್ನಿತ ವಿಡಿಯೋ ಮುಗಿತದಲ್ಲೇ. ಟೇಕ್ ಕೇರ್, ಬೈ ಬೈ.